ಹಾ ಸ್ಟ್ರೈಟ್ ಹೋಗ್ಬೇಕು. ಹೌದಾ, ಇದು ಜಾಗ ಹೇಗೆ ಸೇಫ್ ಉಂಟಾ? ಏನು ಆನೆಗಳೇನ್ ಬರಲ್ಲ? ಆನೆಗಳೇನು ಸಿಕ್ಕಲ್ವಾ ಈಗ? ತೂಲೆ ಎಂಚ ಉಂಡು ರೋಡ್, ತೂಲೆ ಏತು ಗುಂಡಿ ಉಂಡು. ಈ ರೋಡ್ ಗಾಡಿ ಪೋರೆ ಸಾಧ್ಯನೇ. ಬೈದ ಒಂಜಿ ದಟ್ಟವೈನ ಕಾಡುಗ್ ಉಲಾಯ ಎಂಟರ್ ಆತ ಕಾಡ್ ನಿಕಲೆ ತೋಜುನತೆ. ಒಂದು ಕಾಡು ಓಲುಂಡು ಬಂಡ ಸಕಲೇಶ್ಪುರದ ಎಸ್ಲೂರು ಪನ್ಪಿನ ಒಂಜಿ ಹಳ್ಳಿ. ಸಕಲೇಶ್ಪುರದ ನಿಕುಲು ಒಂಜಿ 20-30 ಕಿಲೋಮೀಟರ್ ಉಲಾಯಿ ಬನ್ನಾಗ ಒಂಚ ತಿಕ್ಕುಂಡು ನಿಕಲೆಗ್ ಒಂದು ದಟ್ಟವೈನ ಕಾಡು. ಸೊ ನೆತ್ತಲ ಎಂಕುಲು ಬೈದ ತೂಕ ಎಂಕುಲು ನಲ್ಲ ದುಂಪ ಓಡ್ ಬಂದುಲ್ಲ ನಮಕ್ ದಾದ ರೋಡ್ ಸೈಡ್ ಪೂರ ತಿಕ್ಕುಂಟು ವರೆಗ್ ತೂಕ ನಮ್ಮ ಇನಿ ಒಂದು ಸಾಹಸ ಮಲ್ತು ತೂಕ.